ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನಿತ ರೆಸಿಪಿ ಕುಂಬಳಕಾಯಿದ ಕಜಿಪು ಮಲ್ಪುಗ ಒಂದು ಶೋಕದ ಕೊದ್ದೆಲ್ ರೆಸಿಪಿ ಮಲ್ಪುಗ. ನೆಟ್ ಐಕ್ ಬೋಡಿಕ್ನೆ ಇಂಗ್ರೀಡಿಯೆಂಟ್ಸ್ ಆಯಿಲ್ ಫ್ರೈ ಮಂತದ್ದು ಯಾನು ಬ್ಯಾಡಿಗೆ ಚಿಲ್ಲಿ ಬೊಕ್ಕ ರೌಂಡ್ ಚಿಲ್ಲಿಗೆ ತೊಂದರೆ ಅಂಚನೆ ಮೆತ್ತೆ ಬೊಕ್ಕ ಒಂಚೂರು ಉರ್ದುಬೇಳೆ ಬೊಕ್ಕ ಕಡಲೆಬೇಳೆ ಎಲ್ಲ ಪಾಡುನೊಲಿ ಅಂಚನೆ ಕೊತ್ತಂಬರಿ ಜೀರಿಗೆ ಕರಿ ಲೀವ್ಸ್ ಆನಿಯನ್ ಎರಡು ಎಸಲು ಬೆಳ್ಳುಳ್ಳಿ ಬೊಕ್ಕ ಪುಳಿ ಓಕೆನಾ. ಅಂಚನೆ ಒಂಜಿ ಬಾಣಲೆಡಿಯನ್ನು ತಾರೆ ಬುಕ್ಕ ಮಂಜಲನ್ನು ಪಾರ್ದು ಲಾಯ್ಕಾದ ಫ್ರೈ ಮಂತಿಗೆ ತೊಂದರೆ ಏರು ಮತ್ತೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂದಿಜರ್ ಫ್ರೆಂಡ್ಸ್. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬರೀ ಟೈಪ್ನ ನೋಟಿಫಿಕೇಶನ್ ಬೆಲ್ ಐಕನ್ ಪ್ರೆಸ್ ಮನ್ಪುನ ಇರೋದು ಯಾನ್ ಮನ್ಪುನ ಹೊಸ ವೀಡಿಯೋಸ್ ನಿಕ್ಲೆಗೆ ಅಪ್ ಟು ಡೇಟ್ ತಿಕ್ಕೊಂಡು ಅಂಚನೆ ಆಯ್ನಾದ ವೀಡಿಯೋಸಿಗೂ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಈಗ ನಮ್ಮ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ ಒಟ್ಟಿಗೆ ಶೇರ್ ಮಂತದ್ದು ಅಕ್ಲೆಡೆಲ್ಲ ಪನ್ನೆ ಸಬ್ಸ್ಕ್ರೈಬ್ ಮನ್ಪರೆ. ನಡೆ ಯಾನು ಕುಂಬಳಕಾಯಿನ ನೀಟಾದ ಕಟ್ ಮಂತದ್ದು ಇಂಚ ಒಂದೆ ಕುಂಬಳಕಾಯಿದ ಬೆನಿಫಿಟ್ಸ್ ಆಲ್ರೆಡಿ ನಿಗ್ಲಿ ಗೊತ್ತಿಜೆಂಡ ಯಾನು ನೆಟ್ಟೊಂಜಿ ಏನೋ ಓಲ್ಡ್ ವೀಡಿಯೋ ಒಂಜಿ ಪಾಡ್ದೆ. ಸೊ ಐಟಾಯ್ತಾ ಬೆನಿಫಿಟ್ಸ್ ಉಂಡು ಆ್ಯಂಡ್ ದೇಹಗ ಮಸ್ತ್ ಎಡ್ಡೆ ಇತ್ತೆ ನಮ್ಮ ಮಸಾಲನ ಮಿಕ್ಸಿ ಮಂತದ್ದು ಗೆತೊಂದ ನಡೆ ಮಿಕ್ಸಿ ಮಂದಿನ ಮಸಾಲನ ಈ ರೀತಿ ಒಂಜಿ ಬೌಲಡ್ ಒಂದೆ ಮಸ್ತ್ ಸಣ್ಣ ಆವೋಡು ಪಂದದ ಅಲರ್ಜಿ ಒಂಥ ತರಿ ಆದಿತ್ತಂಡಲ ತರಕಾರಿಗೆ ನಡಪುಂಡು. ಸೊ ಇತ್ತೆ ಏನು ನೆಟ ಒಂಜಿ ಕುಕ್ಕರ್ಗೆ ಕುಂಬಳಕಾಯಿ ಆನಿಯನ್ ಕರಿ ಲೀವ್ಸ್ ಉಪ್ಪು ನಿಕ್ಲೆಗ್ ಬೆಲ್ಲ ಬೋಡಾಂಡ ಕೊದ್ದೆಲ್ಲ ಬಂಡಿ ಒಂಚೂರು ಪಾಡೋಡು. ಸೊ ಒಂಚೂರು ಬೆಲ್ಲ ಪಾಡೊಂದೆ ಅಂಚನೆ ನೀರದ ಪ್ರಮಾಣ ನೆಟೆ ಕಡಿಮೆ ಉಪ್ಪಡು ದಯಪಂಡ ಕುಂಬಳಕಾಯಿ ನೀರು ಬುಡ್ಪಿನ ಅಂಶ ಜಾಸ್ತಿ ಇಪ್ಪುನ ಕಾರಣ ನಮ್ಮ ನೆಟೆ ನೀರದ ಪ್ರಮಾಣ ಒಂಚೂರು ಕಡಿಮೆ ಸೇರ್ಸಂಗ ಒಂದಿತ್ತೆ ಲಾಯ್ಕಾದ ಬೇಯ್ಯಡು ಓಕೆನಾ. ನೆಡೆ ನಾನೊಂದು ತುಂಡು ಬೆಲ್ಲ ಪಾಡೊಂಡೆ ನಿಖಿಲ್ ಬೋಡೋಣ ನೆಟೆ ಟೊಮೆಟೊಲ ಆ್ಯಡ್ ಮಂತನೊಲಿ ಯಾ ನೆಟೆ ಟೊಮೆಟೊ ಪಾಡೊಂದಿಜ್ಜಿ ನೆಟೆ ಒಂದು ಮಿಕ್ಸಿ ಗ್ರೈಂಡ್ ಮಂತದ್ದು ಕಡೆಯಿನ ನೀರು ಉಂಡತೆ ಅವೇನು ಯಾ ನೆಟೆ ಆ್ಯಡ್ ಮಂತನೊಂದುಲ್ಲ ಅಪ್ಪಾಗಾಯ್ತು ಒಂಚೂರು ಮಸಾಲ ಲಾಯ್ಕಾದ ಒಯ್ತೊನುಂಡು ಪನ್ಪುನ ಒಂಜಿ ಇಂಟೆನ್ಷನ್. ಸೊ ಇಂಚ ಹೊರ ನಿಕುಲು ರೆಸಿಪಿ ಟ್ರೈ ಮಂತುಲೆ ನಿಕ್ಲೆಗೆ ಇಷ್ಟ ಆಪುಂಡು ಅಂಚನೆ ಅವು ಒಂಜಿ ಸೈಡ್ ಬೇಯ್ಯಡು ನೆಟೆ ಯಾನು ಒಂಜಿ ತೋಪುಗು ಆಯಿಲ್ ಪಡೊಂದುಲ್ಲೆ ನಿಕುಲು ಯಾನೆಟೆ ಕೋಕೋನಟ್ ಆಯಿಲ್ ಯೂಸ್ ಮಂತೊಂದುಲ್ಲೆ ನಿಕುಲು ಬ್ರ್ಯಾಂಡ್ ಆಯಿಲ್ನ ಯೂಸ್ ಮನ್ಪೊಲಿ. ಐ ಮೀನ್ ಎನಿ ಕುಕ್ಕಿಂಗ್ ಆಯಿಲ್ನ ನಿಕುಲು ಯೂಸ್ ಮನ್ಪೊಲಿ. ಐಕ್ ನೆಟೆ ಸಾಸಿವೆ ಬೆಳ್ಳುಳ್ಳಿ ಕರಿಬೇವು ಹಿಂಗೆ ಈತೇನು ಪಾಡ್ದು ಒಂಜಿ ಒಗ್ಗರಣೆ ಕೊರಲೆ ಅಂಚನೆ ಯಾನು ಕುಕ್ಕರ್ ಇಡ್ತೀನೆಲ್ಲ ನೆಟೆ ಕುಂಬಳಕಾಯಿ ಬೇಯ್ಪಾದಿತ್ತಿನೇನೆ ಟ್ರಾನ್ಸ್ಫರ್ ಮಂತೊಂದು ಒರಿಜಿನ ಮಸಾಲನ್ನ ನಿಕ್ಕೆ ಆ್ಯಡ್ ಮಂತೊಂದುಲ್ಲೆ ಉಂದಿತ್ತೆ ಲಾಯ್ಕ್ ಆದ್ನೆಟೆ ನಮ್ಮ ಮಿಕ್ಸ್ ಮನ್ಪುಗ ಕೆಲವೆರು ಒಗ್ಗರಣೆ ಮಸಾಲ ಪೂರ ಕೊದ್ದಿ ಬೊಕ್ಕ ಕೊರ್ಪೆರು ಕೆಲವೆರು ಒಗ್ಗರಣೆ ದುಂಬೆ ದೀದು ಮಸಾಲ ಪಾಡೊಂದುವೆರು. ಸೊ ರಡ್ಡು ವೇಟ್ಲ ಮಲ್ಪೊಲಿ ನಿಕ್ಲೆಗೋ ಈಸಿ ಆಪುಂಡು ಅಂಚ ಯಾನು ಈ ರೀತಿ ಮಲ್ತೇನಿ ಕೆಲವರು ಯಾನು ಎಂಡೆಡ್ಲ ಕೊರೊಲಿ ಒಗ್ಗರಣೆ ಅದೆಲ್ಲ ಪ್ರಾಬ್ಲಮ್ ಇಜ್ಜಿ. ಸೊ ಉಪ್ಪು ಪುಳಿ ಖಾರ ಚೀಪೆ ಒಂದು ಮಾತ ಕರೆಕ್ಟ್ ಉಂಡು ತಗೊಂಡೆ ಎನ್ನಟೆ ಒಂಚೂರು ಹಿಂಗೆಲ್ಲ ಆ್ಯಡ್ ಮಂತೊಂಡೆ. ಸೊ ಈ ರೀತಿ ಕೊದ್ದಿಯೊಂದು ಬೈದಂಡು ನಮ್ಮ ಕುಂಬುಡದ ಕಜಿಪಿತ್ತೆ ರೆಡಿ ಆತಂಡು ನಿಕ್ಲೆಗ್ ಈ ನವರಾತ್ರಿಗಂತೂ ಭಾರಿ ಶೋಕದ ರೆಸಿಪಿ. ಥ್ಯಾಂಕ್ ಯು ಗೈಸ್ ಫಾರ್ ವಾಚಿಂಗ್.